ಹಾಯ್ ಹಲೋ ನಮಸ್ಕಾರ. ಡಿ ಕಿಚನ್ ಇನ್ ತುಳು ಚಾನಲ್ಗೆ ಸ್ವಾಗತ ಸುಸ್ವಾಗತ. ಯಾನು ದಿವ್ಯ ಹರಿಪ್ರಸಾದ್ ಏರ್ ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆ ಲೈಕ್ ಮನ್ಪ್ಲೆ ಪನ್ನೊಂದು ಇನ್ನಿತ ರೆಸಿಪಿ ಮಶ್ರೂಮ್ ಪಾಲಕ್ ಕುರ್ಮ ಲಾಂಬು ಪಾಲಕ್ದ ಕುರ್ಮ ಐಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ ಲಾಂಬು ಅಂಚೆನೆ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ರಡ್ಡ್ ಮುಂಚಿ ಕಾಯಿ ಮುಂಚಿ ರಡ್ಡ್ ಉದ್ದ ಮುಂಚಿ ಅರ್ಧ ಕಪ್ಪು ದಾತು ಪಾಲಕ್ ಅರ್ಧ ಸ್ಪೂನ್ ದಾತು ಕೊತ್ತಂಬರಿ ಕಾಲು ಸ್ಪೂನ್ ದಾತು ಜೀರಿಗೆ ಬೀಜ ಬಡೆ ಸೊಪ್ಪು ಅಂಚನೆ ಗರಂ ಮಸಾಲೆ ಉಪ್ಪು ಮಂಜೂಳು ಒಂಜಿ ಪ್ಯಾನ್ ಬೆಚ್ಚಾಯಿ ಬೊಕ್ಕ ಐಕ್ ಗರಂ ಮಸಾಲೆ ಬೊಕ್ಕ ಕೊತ್ತಂಬರಿ ಜೀರ ಪಾರ್ದು ಫ್ರೈ ಮಲ್ಪುಗ ನೀರುಳ್ಳಿ ಟೊಮ್ಯಾಟೊ ರಡ್ಡ್ ಕಾಯಿ ಮುಂಚಿ ರಡ್ಡ್ ಉದ್ದ ಮುಂಚಿ ಪಾಲಕ್ ಸೊಪ್ಪು ಬೀಜ ಇನ್ನೇನು ಪೂರ ಮಿಕ್ಸಿ ಬೌಲ್ಗೂ ಟ್ರಾನ್ಸ್ಫರ್ ಮಲ್ತಿ ಬೊಕ್ಕ ಚೂರು ಮಂಜೋಲು ಅಂಚೆ ಉಪ್ಪು ಪಾರ್ದು ಪೇಸ್ಟ್ ಮಲ್ಪೋಡು ಅರೆಪು ನೀರಾಯರ ಬಲ್ಲಿ ಮಶ್ರೂಮನು ಸ್ಟೋಕ್ ದೆಕ್ಕದು ಕಟ್ ಮಲ್ತಿ ಒಲ್ಲೆ ಇಮೇಟ್ ಪ್ಯಾನ್ ಇಡು ಅರೆಪುನ್ ಪಾರ್ದು ಕೊದ್ದ ಒಂದುಲ್ಲೆ ಅದು ಕಟ್ ಮಲ್ದಿನ ಲಾಂಬುನು ಪಾಡ್ಗ ಲಾಂಬು ಅರೆಪು ದೊಟ್ಟಿಗೆ ಎಡ್ಡೆ ಮಿಕ್ಸ್ ಆದ ಅಯ್ಯನ ಕ್ಲೋಸ್ ಮನ್ಪುಲೆ ಒಂತವು ಕೊದ್ಯಾಡು ಲಾಂಬುದ ಕುರ್ಮ ರೆಡಿ ಆತಂಡು ಇನ್ನೇನು ಚಪಾತಿ ದೊಟ್ಟುಗು ಅತ್ತನ ದೋಸೆ ದೊಟ್ಟುಗು ತಿನ್ನಿಯರ ಭಾರಿ ಶೋಕ ಆಪುಡು ನಿಕುಲ ಟ್ರೈ ಮನ್ಪುಲೆ ಪನೊಂದು ಏನು ಮಾತಾ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆ ಲೈಕ್ ಮನ್ಪುಲೆ ಪನೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್.